జాతర వంతికి రసీదు కౌంటర్లు వంతికి కొరకున భక్త అభిమానులు కౌంటర్ వంతికి చెరుడు రసీదు పడవలు ಹೋಗಿ ಇರಪ್ಪ ಒಂದು ಸರಿ ಸರ್ ಆಯ್ತು hari sabi janon sabi makin
ಹಾಯ್ ಫ್ರೆಂಡ್ಸ್, ನಾನು ಬತ್ತೆ ಅಂಕುಲು ಕೀಲು ಕುದ್ರೆ ಪೂರ ಇತ್ತುಂಡು. ಫೋಟೋ ಅಲ್ಪ ರಾಯ್ಜಿ ಸಾರಿ ವಿಡಿಯೋ ಅಲ್ಪ ರಾಯ್ಜಿ ಆತ್ರ ರಶ್ ಇತ್ತುಂಡು. ಒಂಜಿ ಅನ್ನ ಬಂಡ ದಾಲೊಂಜಿ 10,000 ಜನ ಐದು ಹೆಚ್ಚನ 1 ಲಕ್ಷ ಆವ ಜನ ಜನ ಇತ್ತುಂಡು ಫ್ರೆಂಡ್ಸ್. 1 ಲಕ್ಷ ಹೆಚ್ಚಿ 10,000 ಅವು ಎಂಕಲ್ನ ಊರ್ಜದ ಯಾತ್ರೆ ಆಯ್ತ ಅಂಚಪ್ಪ 1 ಲಕ್ಷ ಒಂದು ಬನ್ನಿ ನೆರ್ഞ്ഞತ್ತು ಇರೇ ರಿಕ್ಷಾ ಚಾರ್ಜ್ ಗೊತ್ತುಜ್ಜಿಂದು ಮಂಡೆ ಐಕೆ ಮಂಡೆ ಎಂಕ್ಲು ಇಲ್ಲ ರಿಕ್ಷಾ ಕಾರ್ ಇಲ್ಲ ಗಾಡಿ ಎಂಕ್ ರಿಕ್ಷಾದ ಪೂರ ಗೊತ್ತುಜ್ಜಂದು ಮಂಡೆ ಇಡೀಗ ಪುಣ್ಯಾರ್ತಿ ಇಡೀಗ 150 ಎತ್ತು 200 ರೂಪಾಯಿ ದತ್ತೋನು ಏರುಂದು ಮನೊಂದುಲ್ಲೆ ಯಾ ಮಂಡೆ ಅವು ಆತಿಚ್ಚಿ ಮಂಡೆ ಅತ್ತು ರಿಕ್ಷಾ ಉಂಡು ಯಾವಂಡೆ ಎಂಕ್ಲಿನ ರಿಕ್ಷಾ ಕಾರ ಒಂದು ರಾಫಿ ಬುರ್ದುಂಡು ಅಣ್ಣ ಇತ್ತ ಎನ್ನ ಮಗೆ ಎಲ್ಲ ಅವಳು ಉಳ್ಳೆ ಪೂಂಜಾಡು ಒಂದು ತಿಕ್ಕಿಜೆ ಎಂಕ್ಲೆಗ್ ಬೊಕ್ಕ ಎಂಗ್ಲ ರಿಕ್ಷಾ ಎಲ್ಲ ಪೋತುಂಡು ಅಂಡೆ ಅಂದು ಫ್ರೆಂಡ್ಸ್ ಎಂಕ್ಲೆ ಪನೊಂದು ಉಳ್ಳೇರು ನೀರೇ ರಿಕ್ಷಾದ ಪೂರ ಗಾಡಿದ ಚಾರ್ಜ್ ಗೊತ್ತುಜ್ಜಿಗೆ ಪೂಂಜಾರ್ದು ಇಡೆ ಬತ್ತೀನಿ ಒಂಜಿ ಬೀಸ್ ರೋಡ್ದ ರಿಕ್ಷಾಗೆ 250 ರೂಪಾಯಿ ಚಾರ್ಜ್ ಪನೊಂದು ಉಳ್ಳೇರು ಮೊಕ್ಕ ಚೊರೆ ಮಾಲ್ತು 100 ರೂಪಾಯಿ ಕೊರಿಯೆ ಚೊರೆ ಮಾಲ್ತು 100 ರೂಪಾಯಿ ಕೊರಿಯೆ ಯಾನ್ ಪಂಡೆ ರಿಕ್ಷಾ ಕೊನು ಮಾರ ಎಂಕ್ದಲ್ಲ ಬುಡ್ರೆ ತೆರಿಪುಜ್ಜಿ ಇನ್ನ ರಿಕ್ಷಾ ಕ್ರಾಯ ಕಟ್ಟೋಚ್ಚಿ ಬೊಕ್ಕಡೆ ಜಂಡಲ್ಲ ಎಂಗ್ಲೇನು ಬುಡ್ನೆಕ್ ಮಾತ್ರ ಚಾರ್ಜ್ ಕೊರ್ಪುಂಡು ಬಂಡೆ ಆ ರಿಕ್ಷಾಗ್ಲು ಒಟ್ಟಿಗೆ ಚಾರ್ಜ್ ಬರ್ತೀನಿ ಅಂದು ಎಂಜಿನ 200 ರೂಪಾಯಿ ಜಂಡಲ್ಲ ಅಂಚತ್ತು ಬೆದ್ರಾಗ ಹೋಯ್ನೆ ಕೊಂಚ 200 ಅತ್ತ ಹಾಂ 400 ಬೆದ್ರಾಗ 400 ಬಾಯ್. ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಶೇರ್ ಕಮೆಂಟ್ ಕೂಡ ಮಲ್ಪಲೆ ಬಾಯ್.